ಶಾಂತಿ. ಮುರಳಿ ದಿನಾಂಕವಾದುಂಡು 3/5/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಈ ದುಃಖಧಾಮಗು ಬದುಕುದುಪ್ಪುನಗನೆ ವಿಚ್ಛೇದನನು ಕೊರ್ಲೆ ದೇಪಂಡ ಸುಖಧಾಮಗು ಪೋಡು. ಪ್ರಶ್ನೆ: ಬಾಬಾ ಜೋಕ್ಲೆಗ್ ವಾವೊಂಜಿ ಎಲ್ಯ ಪರಿಶ್ರಮನು ಕೊರ್ಪೇರು? ಉತ್ತರ: ಬಾಬಾ ತೆರಿಪೇರು ಜೋಕುಲೆ ಕಾಮ ಮಹಾಶತ್ರುವಾದುಂಡು ಇಂದುವೇ ಒಂತೆ ಪರಿಶ್ರಮ ಕೊರ್ಪುಂಡು. ನಿಕುಲು ಸಂಪೂರ್ಣ ಪಾವನಾವುಡು ಪತಿತೇರದು ಪಾವನ ಪಂಡ ಪಾವನಾದುಪ್ಪೋಡು ಪಂಡ ಪಾರಸಾದುಪ್ಪೋಡು. ಪಾರಸಾಪುನಕುಲು ಕಲ್ಲಾದುಪ್ಪುಜಿರು. ಇತ್ತೆ ಜೋಕುಲು ಪೂವ ಎರಡ ಬಾಬಾ ನಿಕ್ಲೆನು ಕಣ್ಣುದ ಮಿತ್ತು ಕುಲ್ಲ ಒಂದು ಜೊತೆಟಿಲೆ ತಂದು ಪೋಪೇರು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲೆಗೆ ತೆರಿಪೇರು ಜೋಕುಲು ಎಂಕುಲು ಬ್ರಾಹ್ಮಣರು ದೇವತೆ ಆವೊಂದುಲ್ಲ ಪಂಡು ಅವಶ್ಯವಾದ ತೆರಿದೇರು. ಇಂದು ಪಕ್ಕಾ ನಿಶ್ಚಯ ಉಂಡತ್ತೆ ಶಿಕ್ಷಕರು ಏರೆಗೂ ಓದವೇರು ಅಕ್ಲೇನು ತನ್ನ ಸಮಾನ ಅವಶ್ಯವಾದ ಮಲ್ತು ಬಿಡ್ಪೇರು. ಇನ್ನು ನಿಶ್ಚಯದ ಪಾತೆರಾದುಂಡು ಕಲ್ಪ ಕಲ್ಪಲ ಬಾಬಾ ಬತ್ತದು ತೆರಿಪೇರು. ಎಂಕುಲು ನರಕವಾಸಿನ ಸ್ವರ್ಗವಾಸಿಯಾದ ಮಲ್ಪುವ ಇಡೀ ಪ್ರಪಂಚನು ಪಾವನ ಮಲ್ಪುನಕ್ಲು ಏರಾಂಡಲ ಉಪ್ಪೊಡತ್ತೆ. ಬಾಬಾ ಸ್ವರ್ಗವಾಸಿಯಾದ ಮಲ್ಪೇರು, ರಾವಣೆ ನರಕವಾಸಿಯಾದ ಮಲ್ಪುವೆ. ಈ ಸಮಯ ರಾವಣ ರಾಜ್ಯ ಉಂಡು ಸತ್ಯಗುಟ್ಟು ರಾಮರಾಜ್ಯ ಉಪ್ಪುಂಡು. ರಾಮರಾಜ್ಯನು ಸ್ಥಾಪನೆ ಮಲ್ಪುನಗ ರಾವಣ ರಾಜ್ಯನ್ಲ ಸ್ಥಾಪನೆ ಮಲ್ಪುನಕುಲು ಉಪ್ಪೊಡತ್ತೆ. ಭಗವಂತಗ ರಾಮ ಪಂಡು ಲೆಪ್ಪೊಡಾಪುಂಡು ಭಗವಂತೆ ಹೊಸ ಪ್ರಪಂಚನು ಸ್ಥಾಪನೆ ಮಲ್ಪೇರು. ಈ ಜ್ಞಾನ ಮಸ್ತು ಸಹಜವಾದುಂಡು. ಮಲ್ಲ ಪಾತಿರದ ಲತ್ತು ಆಂಡ ಈ ರೀತಿ ಕಲ್ಲು ಬುದ್ಧಿದಕ್ಲಾದು ಬುಡ್ತೇರು. ಕುಡ ಪಾರಸ ಬುದ್ಧಿದಕ್ಲಾದು ಅಸಂಭವ ಪಂಡು ತೆರಿವೇರು. ನರಕವಾಸಿರ್ದು ಸ್ವರ್ಗವಾಸಿಯರೆ ಮಸ್ತ್ ಕಷ್ಟ ಮಲ್ಪೇರು. ದೇಪಂಡ ಮಾಯದ ಪ್ರಭಾವ ಉಂಡು. ಐವ ನೂದು ಅಂತಸ್ತುದ ಏತು ಮಲ್ಲ ಮಲ್ಲ ಇಲ್ಲುನು ಕಟ್ಟುವೆರು. ಸ್ವರ್ಗುಡು ಈ ತೊಂಜಿ ಅಂತಸ್ತುದ ಇಲ್ಲುನು ಕಟ್ಟುಜೇರು. ವರ್ತಮಾನುಡು ಮುಲ್ಪಲ ಮಲ್ಪುವೆರು. ಸತ್ಯಗುಟ್ಟು ಮುಲ್ಪ ಮಲ್ಪುನಂಚಿನ ಇಲ್ಲುನು ಕಟ್ಟುಜೇರು ಪಂಡು ನಿಕುಲು ತೆರಿದರು. ಸ್ವಯಂ ಬಾಬಾ ತೆರಿಪವೇರು ಈ ತೊಂಜಿ ಮಲ್ಲ ವೃಕ್ಷ ವಿಶ್ವಡುಪ್ಪುನಗ ಅಲ್ಪ ಈತು ಮಾತ ಅಂತಸ್ತುನು ಕಟ್ಟುನ ಅವಶ್ಯಕತೆ ಉಪ್ಪುಜಿ. ವಿಸ್ತಾರವಾಯಿನ ಭೂಮಿ ಇಪ್ಪುಂಡು ಮುಲ್ಪ ಖಾಲಿ ಆಯಿನ ಭೂಮಿ ಜಮೀನು ಇಜ್ಜಂದಿಲಕೊಂಡು ಐನೆರ್ದವರ ಜಮೀನುದ ಮಿತ್ತು ಏತೊಂಜಿ ಹೆಚ್ಚಾದು ಬುಡ್ತುಂಡು. ಜಮೀನುದ ಬೆಲೆ ಏತೊಂಜಿ ಹೆಚ್ಚಾದು ಬುಡ್ತುಂಡು. ಅಲ್ಪಂತೂ ಜಮೀನಿಗೆ ಬೆಲೆ ಕಟ್ಟುನ ಅವಶ್ಯಕತೆ ಇಜ್ಜಿ. ಮುನ್ಸಿಪಾಲಿಟಿದ ತೆರಿಗೆ ಇಂಚಿನ ಉಪ್ಪುಜಿ. ಏರೆಗೇತು ಜಮೀನು ಬೋಡೋ ಆತು ದೆತೊನೊಲಿ. ಅಲ್ಪ ಕೇವಲ ಒರಿ ಬಾಬನ ಜ್ಞಾನೊಡ್ದು ನಿಕಲಿಗೆ ಮಸ್ತು ಸುಖ ತಿಕ್ಕದು ಬಿಡ್ಪುಂಡು. ಮನುಷ್ಯರು ನೂದು ಅಂತಸ್ತುನು ಇಂಚಿನೇನು ಮಲ್ಪುನಗ ಐಕಲ ಸಹ ಮಸ್ತ್ ಖರ್ಚಾಪುಂಡು. ಅಲ್ಪ ಖರ್ಚಿದ ಪಾತಿರಣ ಇಜ್ಜಿ. ಅಪಾರ ಕಾಸುಪ್ಪುಂಡು. ಕಾಸುಗೆ ಬೆಲೆ ಉಪ್ಪುಜಿ. ಹೆಚ್ಚ ಕಾಸು ಇತ್ತಂಡ ಎಂಚಿನ ಮಲ್ಪೇರು. ಬಂಗಾರ ವಜ್ರ ವೈಡೂರ್ಯ ಮುತ್ತುರ್ದು ಮಹಲ್ನು ಕಟ್ಟುವೆರು. ಇತ್ತೆ ನಿಕುಲು ಜೋಕ್ಲಿಗೆ ಎತ್ತೊಂಜಿ ತಿಳುವಳಿಕೆ ತಿಕ್ಕದುಂಡು. ತಿಳುವಳಿಕೆ ಅಂಚೆನೆ ತಿಳುವಳಿಕೆ ಇಜ್ಜೆಂದಿನ ಪಾತೆರಾದುಂಡು. ಸತೋ ಬುದ್ಧಿ ಬೊಕ್ಕ ತಮೋ ಬುದ್ಧಿ. ಸತೋ ಪ್ರಧಾನ ಸ್ವರ್ಗದ ಮಾಲಿಕೆರು, ತಮೋ ಗುಣಿ ನರಕದ ಮಾಲಿಕೆರು. ಇಂದು ಸ್ವರ್ಗತ್ತು ಇಂದು ನರಕ ರೌರವ ನರಕವಾದುಂಡು. ಮಸ್ತು ದುಃಖಿಯಾಪುನ ಕಾರಣ ಭಗವಂತನ ಲೆಪ್ಪೇರು ಕೂಡ ಮರೆತು ಪೋಪೇರು. ಏಕತೆಗಾದು ಏತೊಂಜಿ ಸಮ್ಮೇಳನನು ಮಲ್ತೊಂದು ಕಷ್ಟ ಪಡಂದುಲ್ಲೇರು. ಆಂಡ ಮಗುಲು ಪರಸ್ಪರ ಒಂಜಾಯರೆ ಸಾಧ್ಯ ಇಜ್ಜಿ. ಇಡೀ ವೃಕ್ಷ ನಿಸ್ಸಾರವಾದುಂಡು ಕೂಡ ಅವೇ ಪೊಸತಾದುಂಡು. ಇಂದುವೇ ಕಲಿಯುಗ ಸತ್ಯಯುಗ ಎಂಚಾಪುಂಡು ಪಂದು ನಿಕುಲು ತೆರಿಯೊಂದರು. ಈ ಜ್ಞಾನನು ಬಾಬಾ ಇತ್ತೆ ಮಾತ್ರ ನಿಕಲಿಗೆ ತೆರಿಪೇರು. ಸತ್ಯಯುಗಿ ನಿವಾಸಿಲೆ ಕಲಿಯುಗಿ ನಿವಾಸಿಯಾದುಪ್ಪೇರು. ಐದು ಬಕ್ಕ ನಿಕುಲು ಸಂಗಮಯುಗಿ ನಿವಾಸಿಯಾಲೆ ಐದು ಬಕ್ಕ ಸತ್ಯಯುಗಿ ನಿವಾಸಿಯಾದುಪ್ಪರು. ಈ ತೊಂಜಿ ಜನ ಸತ್ಯಯುಗಕ್ಕೂ ಪೋಪೆರೆ ಪಂದು ಕೇನುವೆರು. ಪೋಪುಜೇರು ಏರು ಸತ್ಯನಾರಾಯಣ ಕಥೆನು ಕೇನುವೆರೋ ಅಕುಲೆ ಸ್ವರ್ಗಗೂ ಪೋಪೇರು. ಒರಿನಕಲು ಮಾತೆರ್ಲ ಶಾಂತಿಧಾಮಗೂ ಪಿದರ್ದು ಪೋಪೇರು. ಆಂಡ ಅಪಗ ದುಃಖಧಾಮ ಉಪ್ಪುಜಿ. ಐನೆರ್ದವರ ಈ ದುಃಖಧಾಮೋಡು ಬದುಕುದಿತ್ತಿ ಲೆಕ್ಕನೆ ವಿಚ್ಛೇದನ ಕೊರಡು. ಎಂಚ ವಿಚ್ಛೇದನನು ಕೊರುಳಿ ಪಂದು ಬಾಬಾ ಯುಕ್ತಿನು ತೆರಿಪೇರು. ಈ ಇಡೀ ಸೃಷ್ಟಿದ ಮಿತ್ತು ದೇವಿ ದೇವತೆಲ್ನ ರಾಜ್ಯ ಇತ್ತುಂಡು. ಇತ್ತೆ ಕೂಡ ಸ್ಥಾಪನೆ ಮಲ್ಪೆರ ಬಾಬಾ ಬರ್ಪೇರು. ಎಂಕುಲ ಆ ಬಾಬಾರ್ದು ವಿಶ್ವ ರಾಜ್ಯನು ಪಡೆಯೊಂದುಲ್ಲ. ನಾಟಕದ ಅನುಸಾರವಾದ ಅವಶ್ಯವಾದ ಪರಿವರ್ತನೆ ಆಪುಂಡು. ಇಂದು ಪರತ್ತು ಪ್ರಪಂಚವಾದುಂಡು. ಇನ್ನೇನು ಸತ್ಯಯುಗ ಪಂದು ಎಂಚ ಪನ್ಪೇರು. ಆಂಡ ಮನುಷ್ಯರು ಸತ್ಯಗೊಟ್ಟು ಎಂಚೊಪ್ಪೇರು ಪನ್ಪುನೆನೆ ತೆರಿಯೊಂದಿಜೇರು. ಬಾಬಾ ತೆರಿಪೇರು ಏರು ಮಸ್ತ್ ಭಕ್ತಿನು ಮಲ್ತುದೇರು. ಅಕುಲೆ ಈ ಜ್ಞಾನಗೆ ಯೋಗ್ಯ ಆದುಪ್ಪೇರು. ಅಕುಲಿಗೆ ಮಾತ್ರ ತೆರಿಪದು ಕೊರಡು. ಒರಿ ಲೆಕ್ಕನೆ ಈ ಕುಲತಕ್ಲು ಲತ್ತು ಪಣ್ಣಗ ಅಕುಲು ತೆರಿಯೊನ್ನಲ ಇಜ್ಜಿ.
ಪಕ್ಕಡೆ ಅಂಚನೆ ಸಮಯನು ದಯಗೆ ವ್ಯರ್ಥ ಮಲ್ಪೋಡು. ಎಂಕಲ್ನ ಮನೆತನದ ತಂದೆ ಪೋಣಗ ಒಂತೆಲ್ಲ ಒತ್ತೊಂದು ಜೇರು. ಆತ್ಮ ಪಂಡ ಇಂಚಿನ ಅಂಚನೆ ಪರಮಾತ್ಮ ಪಂಡ ಈರು ಪಂದು ತೆರಿಯೋನರೆ ಎಂಕ್ಲಿಗೆ ಇಷ್ಟೆಜ್ಜಿ ಬಂದು ಪಂಡದು ಬಿಡ್ಪೇರು. ಇಂಚಿನಕ್ಲ ಜೊತೆಗೆ ದಯಗೆ ಕಷ್ಟ ಮಲ್ಪೋರು. ಬಾಬಲ ತೆರಿಪವೇರು ಮಿತ್ ಭಗವಾನ್ ವಾಚ ಪಂದು ಬರಿತೇರು. ಯಾನು ಕಲ್ಪಕಲ್ಪಲ ಪುರುಷೋತ್ತಮ ಸಂಗಮೆಗೊಟ್ಟು ಅಂಚನೆ ಸಾಧಾರಣ ಮನುಷ್ಯನ ಶರೀರೋಡು ಬರ್ಪೆ. ಆರು ತನ್ನ ಜನ್ಮದ ಬಗ್ಗೆ ತೆರಿಯೊಂದಿಜೇರು. ಯಾನೆ ತೆರಿಪವೆ 5,000 ವರ್ಷದ ಪಾತ್ರ ಏರೆಗ್ ಲಭ್ಯ ಉಂಡು ಪಂದು ಯಾನೆ ತೆರಿಪವೆ. ಏರು ಸುರುತ್ತ ನಂಬರ್ಡ್ ಬರ್ಪಿರೋ ಅಕಲ್ನವೇ ಪಾತ್ರ ಉಪ್ಪುಂಡತ್ತೆ. ಶ್ರೀಕೃಷ್ಣಗ್ ಸತ್ಯಯುಗತ ಸುರುತ್ತ ರಾಜಕುಮಾರೆ ಬಂದು ಮಹಿಮೆ ಮಲ್ಪೇರು. ಶ್ರೀಕೃಷ್ಣನ 84 ಜನ್ಮರ್ದು ಬಕ್ಕ ಎಂಚಿನಾಪೆ ಫಸ್ಟ್ ಬೆಗ್ಗರ್ ಟು ಪ್ರಿನ್ಸ್. 5 ಬಕ್ಕ ಪ್ರಿನ್ಸ್ ಟು ಬೆಗ್ಗರ್ ಶ್ರೀಮಂತರ್ದು ಬಡವೆ ಎಂಚಾಪುನಿ ಪಂದು ನಿಕುಲು ತೆರಿಯೊಂದಾರು. ಬಾಬಾ ಬತ್ತದ ಕವಡೆರ್ದು ವಜ್ರದ ಲೆಕ್ಕ ಮಲ್ಪೇರು. ಏರು ವಜ್ರದ ಲೆಕ್ಕ ಆಪೇರು ಅಕುಲೆ ಕವಡೆ ಆಪೇರು. ಪುನರ್ಜನ್ಮನು ದೆತುನೇರತ್ತೆ ಮಾತೆರ್ದಲ ಹೆಚ್ಚ ಜನ್ಮನು ಏರು ದೆತುನೇರು ಇಂದೆ ನಿಕುಲೆ ತೆರಿಯೊಂದಾರು. ಸುರುಕು ಶ್ರೀಕೃಷ್ಣನೇ ಒತ್ತು ನಡತೆ. ಶ್ರೀಕೃಷ್ಣನ ರಾಜಧಾನಿಲ ಉಂಡು ಮಸ್ತ್ ಜನ್ಮಲು ಶ್ರೀಕೃಷ್ಣಗ ಉಪ್ಪುಂಡು ಇಂದು ಮಸ್ತ್ ಸಹಜ ಪಾತೆರಾದುಂಡು. ಅನ್ನ ಮನುಷ್ಯರು ಇಂದೇ ತಮಿತ್ ಗಮನ ಕೊರಪುಚೇರು. ಬಾಬಾ ತೆರಿಪನಗ ಆಶ್ಚರ್ಯ ಮಲ್ಪೇರು. ಬಾಬಾ ಯಥಾರ್ಥವಾದ ತೆರಿಪೇರು. ಏರು ಸುರುತಕ್ಲು ಉಪ್ಪೇರು. 5 ಬಕ್ಕ ಅಕುಲೆ ಕಡೆಟು ಬರ್ಪೇರು. ಸುರುಟೆ ವಜ್ರನೆ ಕಡೆಕ್ ಸುರುಕು ಕವಡೆದ ಸಮಾನ ಆದುಪ್ಪುಂಡು ಉಪ್ಪೇರು. 5 ಬಕ್ಕ ಅಕುಲೆ ವಜ್ರ ಸಮಾನ ಪಾವನ ಆದುಪ್ಪೇರು. ಇಂದೆಟ್ಟು ಕಷ್ಟದಾದ ಪಾರಲೌಕಿಕ ಬಾಬಾ ಆದೇಶನು ಕೊರಪೇರು. ಕಾಮ ಮಹಾಶತ್ರುವಾದುಂಡು ನಿಕುಲು ಎಂಚ ಪತಿತ ಆದುಲ್ಲರು. ವಿಕಾರುಡು ಪೋಯಿನ ಕಾರಣ ನಿಕುಲು ಪತಿತ ಭಾವನ ಬಲೆ ಪಂಡು ಲೆಪ್ಪರು. ದೇಪಂಡ ಬಾಬನ ಸದಾ ಪಾರಸ ಬುದ್ಧಿಯ ದಕ್ಲಾದುಲ್ಲೇರು. ಆರು ಏಪೊಗುಲ ಕಲ್ಲು ಬುದ್ಧಿ ದಕ್ಲಾದುಪ್ಪುಜೇರು. ಆರ್ನ ಸಂಬಂಧ ಸುರೂತೆ ಜನ್ಮದೊಟ್ಟಿಗೆ ಉಂಡು. ದೇವತೆ ಅಂತೂ ಮಸ್ತ್ ಉಪ್ಪೇರು. ಆಂಡ ಮನುಷ್ಯರು ಎಂಚಿನೆಲ್ಲ ತೆರಿಯೊಂದಿಜೇರು. ಕ್ರಿಶ್ಚಿಯನ್ನರು ಕ್ರೈಸ್ತಗ 3,000 ವರ್ಷದ ಪಿರೋಡು ಸ್ವರ್ಗ ಎತ್ತಂದು ಪಂಪೇರು. ಅಕುಲು ಕಡೇಟು ಬತ್ಪುನ ಕಾರಣ ಅಕಲಿಡ ಶಕ್ತಿ ಉಂಡು. 5 ಮಾತೆಲ್ಲ ಕಲ್ಪೆರೆ ಪೋಪೇರು. ದಯಪಂಡ ಅಕಲಿಗೆ ನಲ್ಲ ಸ್ವಚ್ಛ ಬುದ್ಧಿ ಉಂಡು. ಅಕುಲೆ ಹೆಚ್ಚ ವೃದ್ಧಿ ಆಪೇರು. ಸತೋ ರಜೋ ತಮೋಡು ಬರ್ಪೇರತ್ತೆ. ನಿಕ್ಲಿಗೆ ಗೊತ್ತುಂಡು ಮಾತೆಲ್ಲ ವಿದೇಶರದು ಕಲ್ತೊನುವೆರು. ಸತ್ಯಯುಗೊಟ್ಟು ಮಹಾಲು ಇಂಜಿನಿಯನ್ ಕಟ್ಟೆರೆ ಸಮಯ ಪತ್ತುಂಡು ಪಂದು ನಿಕುಲು ತೆರಿಯೊಂದಾರು. ಒರಿಯನ ಬುದ್ಧಿಡು ಬತ್ತಂಡು ಅವು ವೃದ್ಧಿಯ ಒಂದು ಉಪ್ಪುಂಡು. ಒಂಜಿನ ಮಲ್ತಿ ಬೊಕ್ಕ ವಿಜ್ಞಾನಿಲ ಬುದ್ಧಿ ನಿಕಲ್ನ ಕೈತಲು ಎಡ್ಡೆ ಅದು ಉಪ್ಪುಂಡು. ತಕ್ಷಣ ಮಹಲ್ ಕಟ್ಟೊಂದು ಉಪ್ಪೇರು. ಮುಲ್ಪಂತು ಇಲ್ಲು ಅತ್ತಂಡ ಮಂದಿರೊನು ಕಟ್ಟೆರು 18 ತಿಂಗಳು ಬೋಡ ಆಪುಂಡು. ಅಂಡ ಅಲ್ಪದ ಇಂಜಿನಿಯರ್ ಇಂಚಿನಕುಲು ಮಸ್ತ್ ಬುದ್ಧಿವಂತರು ಉಪ್ಪೇರು. ಅಕುಲು ಅವು ಸ್ವರ್ಣಿಮಯುಗವಾದುಪ್ಪುಂಡು. ಅಲ್ಪ ಕಲ್ಲು ಪುಣೆನೆ ಇಜ್ಜಿ ನಿಕುಲು ಮುಲ್ಪ ಕುಳ್ದು ಯೋಚನೆ ಮಲ್ಪೊಲಿ. ಎಂಕುಲು ಈ ಪರತು ಶರೀರನ್ ಬುಡ್ಪ ಕುಡ ಇಲ್ಲಗ ಪೋದು 5 ಬೊಕ್ಕ ಪಿರ ತಿರುಗದು ಯೋಗ ಬಲುಡ್ದು ಸತ್ಯಗೊಟ್ಟು ಜನ್ಮ ಪಡೆಪ. ಜೋಕುಲಿಗೆ ದಯಗು ಖುಷಿಯಾದುಪ್ಪುಜಿ ದಯಗು ವಿಚಾರ ನಡಪುಜಿ. ಏರು ಎಡ್ಡ ಸೇವಾಧಾರಿ ಜೋಕುಲು ಉಪ್ಪೇರು. ಅಕಲಿಗೆ ಅವಶ್ಯವಾದ ಚಿಂತನೆ ನಡಪುಂಡು. ಎಂಚ LLB ಉತ್ತೀರ್ಣ ಎರಡ ಅಕಲ್ನ ಬುದ್ಧಿ ಎಂಚೆಂಚಿನ ಮಲ್ಪೋಡು ಪಂದು ವಿಚಾರ ನಡತಂದುಪ್ಪುಂಡು. ನಿಕುಲ್ಲ ಸಹ ಈ ಶರೀರನು ಬುಡ್ದು ಪೋಲೆ ದೇವತೆ ಆಪ ಪಂಡು ತೆರಿಯೊಂದರು. ನೆನಪುಡ್ದು ನಿಕಲ್ನ ಆಯುಸ್ಸು ವೃದ್ಧಿ ಆಪುಂಡು. ಇತ್ತೆ ಬೇಹದ್ದದ ಬಾಬಾಗ ಜೋಕುಲಾದುಲ್ಲರು. ಈ ಸ್ಥಾನ ಮಸ್ತ್ ಶ್ರೇಷ್ಠವಾದುಂಡು. ನಿಕುಲು ಈಶ್ವರ್ಯ ಪರಿವಾರದಕುಲಾದುಲ್ಲರು. ಅಕಲಿಗೆ ಬೇತೆ ಓವೆ ಸಂಬಂಧಲ ಹೆಜ್ಜಿ. ಸಹೋದರ ಸಹೋದರಿಯರ್ದಲ ಶ್ರೇಷ್ಠ ಸ್ಥಿತಿಟು ಏರೊಂದುಲ್ಲೇರು. ಸಹೋದರ ಪಂದು ತೆರಿಯೋನಲ ಅಭ್ಯಾಸ ಮಲ್ಪೊಡು. ಸಹೋದರನ ನಿವಾಸ ಒಲ್ಪೊಂಡು ಈ ಸಿಂಹಾಸನೊಡು. ಅಕಾಲ ಆತ್ಮ ಉಂಡು. ಸರ್ವ ಆತ್ಮದ ಈ ಸಿಂಹಾಸನ ಹಾಳಾದುಂಡು. ಮಹಾತ್ಯರ್ದಲ ಹೆಚ್ಚಾದ ನಿಕಲ್ನ ಸಿಂಹಾಸನ ಹಾಳಾದು ಬರ್ತುಂಡು. ಆತ್ಮ ಈ ಸಿಂಹಾಸನೊಡು ವಿರಾಜಮಾನಾದುಂಡು. ಬೃಕುಟಿದ ಮಧ್ಯುಡು ಎಂಚಿನುಂಡು. ಇಂದು ಬುದ್ಧಿರ್ದು ತೆರಿಯುನಂಚಿನ ಪಾತೆರಾದುಂಡು. ಆತ್ಮ ಅವಶ್ಯವಾದ ಸೂಕ್ಷ್ಮವಾದುಂಡು. ನಕ್ಷತ್ರದ ಲೆಕ್ಕೊಂಡು ಯಾನ್ಲ ಬಿಂದು ಆದುಲ್ಲೆ ಪಂದು ಬಾಬಾ ತೆರಿಪವೆರು. ಯಾನು ನಿಕ್ಲೇರ್ದಲ ಗಾತ್ರೊಡು ಮಲ್ಲ ಆದುಲ್ಲೇನೆ. ಎಂಕುಲು ಶಿವಬಾಬನ ಸಂತಾನ ಆದುಲ್ಲ ಅಂದು ತೆರಿದಾರು. ಇತ್ತೆ ಬಾಬರ್ದು ಆಸ್ತಿನ ದೆತೊನಡಾಪುಂಡು. ಆಯ್ನೆಡ್ದವರ ನಿಕ್ಲಿನ ಸಹೋದರ ಆತ್ಮ ಬಂದು ತೆರಿಲೆ. ಬಾಬಾ ನಿಕ್ಲಿಗೆ ಎದುರುಡು ಓದವನುಲ್ಲೇರು. ದುಂಬು ಪೊಯ್ಲೆಕ್ಕನೆ ನಲ್ಲ ಆಕರ್ಷಣೆ ಒಂದು ಪೋಪುಂಡು. ಈ ವಿಘ್ನಲು ನಾಟಕದ ಅನುಸಾರ ಬೂರಂದೆ ಬರ್ಪುಂಡು. ಇತ್ತೆ ಬಾಬಾ ತೆರಿಪೇರು ನಿಕುಲು ಪತಿತ ಆಯರಬಲ್ಲಿ. ಇಂದು ಎನ್ನ ಆದೇಶವಾದುಂಡು. ಇತ್ತೆ ನಲ್ಲ ತಮೋ ಪ್ರಧಾನ ಆದು ಬಿಡ್ತಾರು. ವಿಕಾರ ಇಜ್ಜಂದೆ ಉಪ್ಪುನನೆ ಇಜ್ಜಿ. ಮದ್ಯಪಾನ ಸೇವನೆ ಮಲ್ಪೆರೆ ಬಲ್ಲಿ ಪಂದು ಸರ್ಕಾರ ಪನ್ಪುಂಡು. ಅಂಡ ಕೆಲವರು ಮದ್ಯಪಾನನು ಬುಡ್ಪುನನೆ ಇಜ್ಜಿ ಕೂಡ ಅಕಲಿಗೆ ಮದ್ಯಪಾನನು ಪರ್ಪದು ಆದೇಶ ಕೊರ್ಪೇರು.
ಇಂಚಿನ ಸ್ಥಾನುಡು ಬಾಂಬು ಸಹಿತ ಬೂರ್ದು ಬುಡ್ಡಾಡು ಏತೊಂಜಿ ನಷ್ಟ ಆದುಪ್ಪುಂಡು. ನಿಕ್ಲು ಮುಲ್ಪ ಕುಳ್ಳಿನ ಕಡೆನೆ ವಿಶ್ವದ ಮಾಲಿಕ ಆಪರು. ಅಕುಲು ಅಲ್ಪ ಕುಳ್ಳಿನ ಕಡೆ ಇಡೀ ವಿಶ್ವನು ವಿನಾಶ ಮಲ್ಪರೆ ಬಾಂಬುನು ಪಾಡುವೆರು. ಎಂಚ ನಿಕುಲು ಮುಲ್ಪ ಕುಳ್ದಿನ ಕಡೆ ವಿಶ್ವದ ಮಾಲಿಕ ಆದು ಬಿಟ್ಪರು ಐನೇರ್ದವರ. ಎಂಚ ಅಂಡಲ ಮಲ್ತದ್ದು ಬಾಬನ್ ನೆನಪು ಮಲ್ಪೊಡು. ಮುಲ್ಪ ಹಠಯೋಗ ಮಲ್ಪನ ಆಸನ ಮಲ್ಪನ ಅವಶ್ಯಕತೆ ಇಜ್ಜಿ. ಬಾಬಾ ಒವ್ವೆ ಕಷ್ಟನು ಕೊರ್ಪುಜೇರು. ಎಂಚ ಅಂಡಲ ಕುಳ್ಳುಲೆ ಎಂಕುಲು ಮಸ್ತ್ ಪ್ರಿಯ ಬಾಬಾಗ ಜೋಕ್ಲಾದುಲ್ಲ ಪಂದು ನಿಕುಲು ನೆನಪು ಮಲ್ಪುಲೆ. ಬೆನ್ನೆಡು ಕುಜಲು ದೆತ್ತಿಲೆಕ ನಿಕ್ಲೆಗೆ ಆಸ್ತಿ ತಿಕ್ಕೊಂಡು ಸೆಕೆಂಡ್ ಜೀವನ್ಮುಕ್ತಿ ಒಲ್ಪನೆ ಕುಳ್ಳುಲೆ ತಿರುಗಾಡ್ಲೆ ಆಂಡ ಬಾಬನು ನೆನಪು ಮಲ್ಪೊಡು. ಪವಿತ್ರ ಆವಂದೆ ಎಂಚ ಪೋಪರು. ಪವಿತ್ರ ಆವಂದೆ ಎತ್ತಂಡ ಶಿಕ್ಷಣ ಅನುಭವಿಸೋಡಾಪುಂಡು. ಏಪ ಧರ್ಮರಾಜನ ಕೈತಲು ಪೋಪರ ಅಪಗ ಮಾತನ ಲೆಕ್ಕಾಚಾರ ಚುಕ್ತ ಆಪುಂಡು. ಏತು ಪವಿತ್ರ ಆದುಪ್ಪರ ಆತು ಶ್ರೇಷ್ಠ ಪದವಿನು ಪಡೆಪರು. ಅಪವಿತ್ರ ಎರಡ ಒಣ ರೊಟ್ಟಿನು ತಿನ್ನೋಡಾಪುಂಡು. ಏತೇತು ಬಾಬನು ನೆನಪು ಮಲ್ಪರು ಆತು ಪಾಪ ಭಸ್ಮ ಆಪುಂಡು. ಇಂದೆಟ್ಟು ಖರ್ಚು ಇಂಚಿನೆತ್ತ ಪಾತೆರೆಜ್ಜಿ ಭಲೆ ಇಲ್ಲಲೆ ಕುಳ್ದು ಉಪ್ಪುಲೆ ಅಂಡ ಬಾಬರ್ದು ಮಂತ್ರನು ಪಡೆಲೆ. ಈ ಮನ್ಮನೋಭಾವ ಮಾಯನು ನಾಶ ಮಲ್ಪನ ಮಂತ್ರವಾದುಂಡು. ಈ ಮಂತ್ರ ತಿಕ್ಕದುಂಡು 5 ಬೊಕ್ಕ ನಿಕುಲು ಇಲ್ಲಗ ಪೋಲಿ ಬಾಯದ್ದು ಎಂಚಿನಲ ಪಂಡ್ರೆ ಬಲ್ಲಿ ಬಾಬಾ ಆಸ್ತಿನು ನೆನಪು ಮಲ್ಪುಲೆ ನಿಕುಲಿಗೆ ತೆರಿದುಂಡು ಬಾಬನು ನೆನಪು ಮಲ್ಪನಿರ್ದವರ ಪಾಪ ನಾಶ ಆದು ಬಿಡುಪುಂಡು. ಬಾಬಾ ತಮ್ಮ ಅನುಭವನು ತೆರಿಪೇರು. ಯಾನು ವನಸು ಮಲ್ಪರೆ ಕುಲ್ವೆ ಎಡ್ಡೆವು. ಯಾನು ಬಾಬನ ನೆನಪುನು ಮಲ್ತದು ಸ್ವೀಕಾರ ಮಲ್ಪುವೆ ಅಂಡ ತಕ್ಷಣ ಮರೆತು ಪೋಪೆ. ದೇಪಂಡ ಏರ್ನ ಮಿತಿ ಜವಾಬ್ದಾರಿ ಉಂಡು ಪನ್ಪುನ ಗಾಯನ ಉಂಡು. ಏತೊಂಜಿ ವಿಚಾರ ಮಲ್ಪೊಡಾಪುಂಡು. ವಾ ಆತ್ಮ ಮಸ್ತು ಸೇವೆ ಮಲ್ಪುಂಡು ಅಕ್ಲಿನ್ಲ ನೆನಪು ಮಲ್ಪುವೆ. ಸೇವಾಧಾರಿ ಜೋಕ್ಲಿನ ಬಾಬಾ ಮಸ್ತ್ ಪ್ರೀತಿ ಮಲ್ಪುವೆರು. ಈ ಶರೀರಡು ಆತ್ಮ ವಿರಾಜಮಾನವಾದುಂಡು. ಅರೆ ಅಕ್ಲೇನು ನೆನಪು ಮಲ್ಪುಲೆ ಪಂದು ನಿಕ್ಲಿಗೆ ಬಾಬಾ ತೆರಿಪೇರು. ನಿಕ್ಲು ಮುಲ್ಪ ಶಿವಬಾಬನ ಕೈತಲ್ ಬರ್ಪರು. ಶಿವಬಾಬಾ ಮಿತ್ರದು ತೀರ್ಥಗೆ ಬೈದೇರು. ನಿಕುಲು ಮಾತೆರೆಗ್ಲ ಭಗವಂತ ಬೈದೇರು ಪಂದು ಪನ್ಪರು. ಆಂಡ ಅಕುಲು ತೆರಿಯೋಣುಜೇರು. ಆಂಡ ಉಪಾಯರ್ದು ತೆರಿಪೋಡಾಪುಂಡು. ಹದ್ದದ ಅಂಚನೆ ಬೇಹದ್ದದ 2 ಜನ ಅಪ್ಪನಕುಲು ನಿಕಲಿಗುಳ್ಳಿರು. ಇತ್ತೆ ಬೇಹದ್ದದ ಬಾಬಾ ರಾಜ್ಯ ಭಾಗ್ಯನು ಕೊರೊಂದುಳ್ಳಿರು. ಪರತು ಪ್ರಪಂಚದ ವಿನಾಶಲ ದುಂಬು ಉಂತುದುಂಡು. ಒಂಜಿ ಧರ್ಮದ ಸ್ಥಾಪನೆ ಮಸ್ತ್ ಧರ್ಮದ ವಿನಾಶ ಆಪುಂಡು ಐನೇರ್ದವರ ಬಾಬಾ ತೆರಿಪೇರು. ಏನ ನೊರಿಯನ್ನು ನೆನಪು ಮಲ್ಪನಾಗ ನಿಕುಲ ಪಾಪ ಭಸ್ಮ ಆಪುದು ಬಿಡ್ಪುಂಡು. ಇಂದು ಯೋಗಾಗ್ನಿ ಆದುಂಡು. ಇನ್ನೆರ್ದು ನಿಕುಲು ತಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನ ಆದು ಬಿಡ್ಪರು. ಈ ವಿಧಿನು ಬಾಬನೆ ತೆರಿಪೇರು. ನಿಕುಲು ಜೋಕುಲು ತೆರಿಯೊಂದರು ಬಾಬಾ ಮಾತೆನಲ್ಲ ಪೂವಾದು ಮಲ್ತದು ತನ್ನ ಕಣ್ಣುದ ಮಿತ್ತು ಕುಲ್ಲ ಒಂದು ಲೆತೊಂದು ಪೋಪೇರು. ವಾ ಕಣ್ಣು ಜ್ಞಾನದ ಕಣ್ಣುದ ಆತ್ಮನು ಲೆತೊಂದು ಪೋಪೇರು. ಅವಶ್ಯವಾದ ಪೋಡು ಪಂದು ನಿಕುಲು ತೆರಿಯೊಂದು ರಾಯನಿರ್ದವರ ಪೋಯರೆಗೆ ದುಂಬೆ ಬಾಬರ್ದ ಆಸ್ತಿಂದ ಹೇಗೆ ಪಡೆದೇತೊಂಡ್ರೆ ಬಲ್ಲಿ. ಇಂದು ಮಸ್ತ್ ಮಲ್ಲ ಸಂಪಾದನೆಯಾದುಂಡು. ಒಂಜು ವೇಳೆ ಮರಪುನಿರ್ದವರ ಮಸ್ತ್ ನಷ್ಟ ಆದುಪ್ಪುಂಡು. ಐನಿರ್ದವರ ಪಕ್ಕ ವ್ಯಾಪಾರಿಯಾದ ಬಾಬನ್ ನೆನಪು ಮಲ್ಪುನಿರ್ದವರ ಆತ್ಮ ಪವಿತ್ರ ಆಪುಂಡು. 5 ಬೊಕ್ಕ ಒಂಜಿ ಶರೀರನು ಬುರ್ದು ಕೊಡೊಂಜಿ ಶರೀರನು ದೇತೊನರು ಐನಿರ್ದವರ ಬಾಬಾ ತೆರಿಪೇರು. ಮಧುರಾತಿ ಮಧುರ ಜೋಕುಲು ದೇಹಿ ಅಭಿಮಾನಿಯಾಲೆ ಈ ಅಭ್ಯಾಸವನ್ನು ಪಕ್ಕ ಮಲ್ತೊನ್ಲೆ ನಿಕ್ಲಿನ ಆತ್ಮ ಪಂದು ತೆರಿದು ಬಾಬರ್ದು ಓದೊಂದುಲ್ಲೆರು. ನಿಕುಲ್ನ ಹಡಗು ಪಾರಾದು ಬಿಡ್ಪುಂಡು. ನಿಕುಲು ಶಿವಾಲಯಡು ಪೋದು ಬಿಡ್ಪರು. ಚಂದ್ರಕಾಂತ ವೇದಾಂತೊಡು ಈ ಕಥೆ ಉಂಡು. ಹಡಗು ಎಂಚ ನಡಪುಂಡು. ಒವ್ವಾಂಡಲ ವಸ್ತುದ ಮಿತ್ತು ಮನಸಾಂಡ ಮದ್ಯೊಡು ಜತ್ತದು ಬಿಡ್ಪೇರು. ಆ ಹಡಗು ಪಿದರ್ದು ಪೋಪುಂಡು. ಇಂದು ಭಕ್ತಿ ಮಾರ್ಗದ ಶಾಸ್ತ್ರಲು ಕೂಡ ಆಪುಂಡು. ನಿಕುಲು ಓದುವರು 5 ಬೊಕ್ಕ ಬಾಬಾ ಬರ್ನಗ ನಿಕುಲು ಮಾತೆನಲ್ಲ ಬುರ್ದು ಬಿಡ್ಪರು. ಬಾಬಾ ಮಾತೆನಲ್ಲ ಲೆತೊಂದು ಪಯರ ಬರ್ಪೇರು. ಭಾರತದ ಉತ್ಥಾನ ಬೊಕ್ಕ ಪತನ ಎಂಚ ಆಪುಂಡು ಪಂದು ಏತೊಂಜಿ ಸ್ಪಷ್ಟವಾದ ತೆರಿಪದೇರು. ಇಂದು ಏ ಭಾರತ ಪತಿತ ಅಂಚನೆ ಪಾವನ ಆಪುಂಡು. ಬ್ರಹ್ಮ ಸೋ ವಿಷ್ಣು ವಿಷ್ಣು ಸೋ ಬ್ರಹ್ಮ ಓರಿಯೇ ಆಪುಜೇರು. ಇಂದು ಮಾತಲ ತಿಳುವಳಿಕೆಯಾದುಂಡು. ಕೃಷ್ಣನ ಶ್ಯಾಮ ಸುಂದರ ಪನ್ಪುನ ಪಾತೆರೊಂದು ಸ್ವರ್ಗೋಗು ಪೋನಗ ನರಕುನು ಕಾರ್ಡ್ ದೊಂಕೇರು. ಇಂದು ಚಿತ್ರೋಡು ಸ್ಪಷ್ಟವಾದುಂಡು. ನಿಖಿಲನೆ ರಾಜ್ಯಭಾಗ್ಯದ ಚಿತ್ರ ಮಲ್ಪೊಡಾದುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಆದೇಶನು ಪಾಲನೆ ಮಲ್ಪನ ಸಲುವಾದು ಯಾನಾತ್ಮ ಸಹೋದರಾದುಲ್ಲೆ ಬೃಕುಟಿದ ಮದ್ಯುಡಿ ಎನ್ನ ನಿವಾಸ ಉಂಡು. ಎಂಕುಲು ಬೇಹದ್ದದ ಬಾಬಾಗ ಜೋಕುಲಾದುಲ್ಲ. ಇಂದು ಎಂಕುಲ ಈಶ್ವರ್ಯ ಪರಿವಾರವಾದುಂಡು. ಈ ಸ್ಮೃತಿ ಟುಪ್ಪೊಡು ದೇಹಿ ಅಭಿಮಾನಿ ಆಪನ ಅಭ್ಯಾಸ ಮಲ್ಪೊಡು. ಧರ್ಮರಾಜನ ಶಿಕ್ಷೆರ್ದು ಬಿಡುಗಡೆಯಾಲು ಆಯರೆ ನಿಕುಲ್ನ ಮಾತ ಲೆಕ್ಕಾಚಾರವನ್ನು ಸಮಾಪ್ತಿ ಮಲ್ತೊನೊಡು. ಮಾಯನು ವಶ ಮಲ್ಪೊನ್ನಂಚಿನ ವಾ ಮಂತ್ರ ತಿಕ್ಕದಿಂದ ಐನು ನೆನಪುದಿ ಒಂದು ಸತೋ ಪ್ರಧಾನ ಒಡು. ವರದಾನ ಬಿಂದು ರೂಪುಡು ಸ್ಥಿತಾಲೆ ಬೇತಕ್ಲೆಗ್ ಡ್ರಾಮದ ಬಿಂದುದ ಸ್ಮೃತಿನು ಕನಪುನಂಚಿನ ವಿಘ್ನ ವಿನಾಶಕ ಭವ. ವಾ ಜೋಕುಲು ಒವ್ವೆ ಪಾತ್ರೆಡು ಪ್ರಶ್ನಾರ್ಥಕ ಚಿಹ್ನೆ ಪಾಡಂದೆ ಸದಾ ಬಿಂದು ರೂಪೋಡು ಸ್ಥಿತಾದು
ಮಾತ ಕಾರ್ಯೋಡ್ಲ ಬೇತೆಕ್ಲೆಗ್ಲ ಸಹ ಡ್ರಾಮದ ಬಿಂದುನು ಸ್ಮೃತಿಟು ಕನಪವಿರು ಅಕ್ಲಿನೇ ವಿಘ್ನ ವಿನಾಶಕ್ಕೆರು ಪಂದು ಲೆಪ್ಪಡಾಪುಂಡು. ಅಕುಲು ಬೇತೆಕ್ಲೆನ್ಲ ಸಮರ್ಥ ಆದು ಮಲ್ತೊಂದು ಸಫಲತದ ಗುರಿತ ಕೈತಲ್ ಕನಪೆರು. ಅಕುಲು ಹದ್ದುದ ಸಫಲತದ ಪ್ರಾಪ್ತಿನು ತೂದು ಖುಷಿಯಾದು ಪುಜಿರು ಆಂಡ ಬೇಹದ್ದುದ ಸಫಲತಾ ಮೂರ್ತಿ ಆದುಪ್ಪೆರು. ಸದಾ ಏಕರಸ ಒಂಜಿ ಶ್ರೇಷ್ಠ ಸ್ಥಿತಿಟು ಸ್ಥಿತ ಆದುಪ್ಪೆರು. ಅಕುಲು ತಮ್ಮ ಸಫಲತೆಯನ್ನು ತಮ್ಮ ಸ್ಥಿತಿರ್ದು ಅಸಫಲತೆಯನ್ಲ ಸಹ ಪರಿವರ್ತನೆ ಮಲ್ತು ಬಿಡ್ಪೇರು. ಸ್ಲೋಗನ್: ಆಶೀರ್ವಾದನು ಪಡೆಲೆ ಆಶೀರ್ವಾದನು ಕೊರ್ಲೆ ಅಪಗ ಮಸ್ತ್ ಶೀಘ್ರವಾದು ಮಾಯಜೀತಾದು ಬಿಡ್ಪರು. ಅಚ್ಚ. ಓಂ ಶಾಂತಿ.